ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಇಡೀ ಭಾರತ ದೇಶಡು ಸಹಕಾರಿ ಕ್ಷೇತ್ರಡು ಕರ್ನಾಟಕ ರಡ್ಡನೆ ಸ್ಥಾನಡು ಇತ್ತದು ದುಂಬುಂಡು 21 ಡಿಸಿಸಿ ಬ್ಯಾಂಕ್ಲು ಲಾಬಡುಲ್ಲ ಅಂದ್ ರಾಜ್ಯದ ಸಹಕಾರ ಮಂತ್ರಿ ಎಸ್.ಟಿ. ಸೋಮಶೇಖರ್ ಪಂತೆರು ಕುಡ್ಲಡು ಶುಕ್ರವಾರ 49ನೇ ವರ್ಷದ ಅಖಿಲ ಭಾರತ ಸಹಕಾರ ಸಪ್ತಾಹದ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಉದಿಪನ ಮಲ್ತದು ಅರ್ಪಾತಿರಿಯರು. 51ನೇ ಅಖಿಲ ಭಾರತ ಸಹಕಾರ ಸಪ್ತಾಹದ ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಶುಕ್ರವಾರ ಕುಡ್ಲದ ಕರಾವಳಿ ಉತ್ಸವ ಮೈದಾನಡು ಅಟ್ಟಣೆ ಮಲ್ತದಿತ್ತೆರು. ಕಾರ್ಯಕ್ರಮ ಉದಿಪನ ದುಂಬತ್ತ ಕುಡ್ಲ ಕೊಡಿಯಲ್ ಬೈಲ್ದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಕರಾವಳಿ ಉತ್ಸವ ಮೈದಾನಗೂ ಸಹಕಾರ ಜಾಥಾ ನಡೆತಂಡು. ಕರ್ನಾಟಕ ರಾಜ್ಯ ಸಹಕಾರ ಮಹಾಮಂಡಳ ನಿಯಮಿತ ಬೆಂಗಳೂರು, ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಳ ನಿಯಮಿತ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ದಾನಿಲಿಟ್ಟು ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲಾ ಸಹಕಾರಿ ಯೂನಿಯನ್, ದಕ್ಷಿಣ ಕನ್ನಡ ಸಹಕಾರಿ ಪೇರುತ್ಪತ್ತಿ ದಕ್ಲಿನ ಒಕ್ಕೂಟ ಕುಡ್ಲ, ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಕುಡ್ಲ, ಸಹಕಾರ ಇಲಾಖೆ ಬೊಕ್ಕ ದಕ್ಷಿಣ ಕನ್ನಡ ಒಡಿಪು ಜಿಲ್ಲೆದ ಮಾತಾ ಕೃಷಿ ಪತ್ತದ ಸಹಕಾರ ಸಂಘಲು, ಪಟ್ಟಣ ಸಹಕಾರ ಬ್ಯಾಂಕ್ ಬೊಕ್ಕ ಮಾತಾ ನಮೂನದ ಸಹಕಾರ ಸಂಘಲಿನ ಜೊತೆ ಸೇರಿಗಿಡ ನಡತಿನ ಸಹಕಾರ ಜಾತೋಡು ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಹಕಾರ ಆಂದೋಲನದ ಮೂಲ ಪುರುಷೆ ಮೊಳಹಳ್ಳಿ ಶಿವರಾಯರು ನೆಂಪು ಮಲ್ತೊನ್ನ ಬೊಕ್ಕ ಸಹಕಾರಿ ಚಳುವಳಿನ ತೋಜವನ ಟ್ಯಾಬ್ಲೋ, ಚೆಂಡೆ, ಕೊಂಬು, ಸ್ಯಾಕ್ಸೋಫೋನ್, ಹೊನ್ನವರ ಬ್ಯಾಂಡ್ ಇಂಚ ಪಾಕ ಕಲಾಕೂಟಲು ಪಾಲ್ದಿತೊಂಡ. ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ರವರ ಕರಾವಳಿ ಉತ್ಸವ ಮೈದಾನೋಡು ನಡತಿನ ರಾಜ್ಯ ಮಟ್ಟದ ಕಾರ್ಯಕ್ರಮಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ರಾಜಾರಾಮ್ ಭಟ್ ಎದ್ಕೊಂಡರು. ಕುಡ್ಲದ ಶಾಸಕರು ವೇದವ್ಯಾಸ್ ಕಾಮತ್ ಗುರ್ಕಾರ್ಮೆಡ್, ರಾಜ್ಯದ ಸಹಕಾರ ಮಂತ್ರಿ ಎಸ್.ಟಿ. ಸೋಮಶೇಖರ್ ಕಾರ್ಯಕ್ರಮ ಉದಿಪನ ಮಲ್ತದ ರಾಜ್ಯ ಸರ್ಕಾರದ ಯಶಸ್ವಿನಿ ಯೋಜನೆದ ಕಾರ್ಡ್ ಪಟ್ಟಿಯರು. ಸೋಮಶೇಖರ್ ಪಾತಿರ್ದು ಈತ್ ಮಲ್ಲ ಮಟ್ಟುಡು ಜನಕುಲು ಅವಿಟ್ಲ ಹೆಚ್ಚಾದ ಪುಂಜೋ ನಕಲು ಮುಲ್ಪ ಸೇರ್ನವೇ ಸಹಕಾರಿ ಕ್ಷೇತ್ರ ಇಡೀ ಜೀವ ಉಂಡು ಪನ್ಪುನಿಕ್ ಸಾಕ್ಷಿ. ಸಹಕಾರಿ ಕ್ಷೇತ್ರ ಗಟ್ಟಿಯಾತಂಡು ಲಕ್ಷಗಟ್ಲೆ ಜನಕ್ಕೂ ಬೆಲೆ ತಿಕ್ಕದಂಡು ಅವು ರಾಜೇಂದ್ರ ಕುಮಾರ್ ರೆಡ್ದು ಸಾಧ್ಯ ಆತಂಡು ಅರೆಗು ಅಭಿನಂದನೆ ಸಂದುಡು ಮಾತಾ ವಲಯುಡ್ಲ ಸಹಕಾರಿ ಕ್ಷೇತ್ರ ದುಂಬುಂಡು ಇಡೀ ಭಾರತ ದೇಶಡು ಕರ್ನಾಟಕ ರಡ್ಡನೆ ಸ್ಥಾನಡು ಉಂಡು. 21 ಡಿಸಿಸಿ ಬ್ಯಾಂಕ್ಲು ಲಾಬಡುಲ್ಲ. 33 ಲಕ್ಷ ರೈತರಿಗೂ ಸಾಲ ಸವಲತ್ತು ಒದಗಾಯರೆ ಸರ್ಕಾರ ಯೋಜನೆ ಶುರು ಮಲ್ತಿನಿ ಮಾತ್ರಾತ್ ಹೊಸಬರಿಗ್ಲ ಮುಖ್ಯಮಂತ್ರಿ ಯೋಜನೆಗೆ ಚಾಲನೆ ಕೊಡ್ತಿರೆಂದು ಮಂತ್ರಿ ಪಂಡಿರು. ಸುಮಾರು 21 ಡಿಸಿಸಿ ಬ್ಯಾಂಕ್ಗಳು ಕರ್ನಾಟಕದಲ್ಲಿದೆ. 21 ಡಿಸಿಸಿ ಬ್ಯಾಂಕ್ಗಳು ಕೂಡ ಬಹಳ ಲಾಭದಲ್ಲಿದೆ. ಸಾವಿರಾರು ಜನರಿಗೆ ಉದ್ಯೋಗ ಕೊಡ್ತಾ ಇದೆ. ಲಕ್ಷಾಂತರ ರೈತರಿಗೆ ಸಾಲ ಸೌಲಭ್ಯವನ್ನು ಒದಗಿಸ್ತಾ ಇದೆ. ಈ ವರ್ಷ ಸನ್ಮಾನ್ಯ ಮುಖ್ಯಮಂತ್ರಿಗಳು ಸುಮಾರು 33 ಲಕ್ಷ ರೈತರಿಗೆ, ಅದರಲ್ಲಿ 3 ಲಕ್ಷ ರೈತರಿಗೆ ಹೊಸಬರಿಗೆ ಸುಮಾರು 24,000 ಕೋಟಿ 0% ನಲ್ಲಿ ಸಹಾಯ ಮಾಡಬೇಕು ಅವ್ರಿಗೆ ಅಂತಕ್ಕಂಥ ಅದನ್ನ ಏನು ಬಜೆಟ್ ನಲ್ಲಿ ಘೋಷಣೆ ಮಾಡಿದ್ರು. ಈಗ ಆಲ್ರೆಡಿ 13,000 ಕೋಟಿ ಮೇಲೆ ಈ 21 ಡಿಸಿಸಿ ಬ್ಯಾಂಕ್ಗಳು ಮತ್ತೆ 5,700 ಫ್ಯಾಕ್ಸ್ ಏನಿದೆ ಅದ್ರ ಮುಖಾಂತರ ಕೊಡ್ತಕ್ಕಂಥ ಅದಕ್ಕೆ ಸಹಕಾರ ಕ್ಷೇತ್ರ ಈಗ ಆಲ್ರೆಡಿ ಶುರು ಮಾಡಿದ್ದಾರೆ. ಕರ್ನಾಟಕ ಸಹಕಾರ ಮಾರಾಟ ಮಹಾಮಂಡಳಗೂ ರಡ್ಡನೆ ಸರ್ತಿಗ್ ಗುರ್ಕಾರೆ ರಾಯ್ನ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಲೇಸರು ತಮ್ಮನದ ಮರ್ಯಾದೆ ಮಲ್ತೆರು. ರಾಜ್ಯ ವಿಧಾನಸಭೆತ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್ ಪಾತಿರ್ದು ಆ ನೀಡಿದ ಇನಿ ಮುಟ್ಟಲ ಸಹಕಾರಿ ಕ್ಷೇತ್ರದ ಅಭಿವೃದ್ಧಿಗೆ ಪುಣಗಿನಕ್ಲೇನು ನೆಂಪು ಮಾಲ್ತನೋಡು ಏರ್ ಮಾಡೆಲ್ ಕೆಂಡ ಸಹಕಾರಿ ಕ್ಷೇತ್ರಡು ಕ್ರಾಂತಿಕಾರಕ ಬದಲಾವಣೆ ಕಣತಿನ ರಾಜೇಂದ್ರ ಕುಮಾರ್ ಪನೋಲಿಂದು ಪಂಡಿರು. ಕರ್ನಾಟಕ ರಾಜ್ಯದ ಉದ್ದಕ್ಕಲಕ್ಕೂ ನೋಡಿದ್ರೆ ಏನಾದರೂ ಕಾರ್ಯಕ್ರಮ ಮಂಗಳೂರಿನಲ್ಲಿ ಏರ್ಪಡಿಸಂತ ಹೇಳಿದ್ರೆ
ಅದು ನಮ್ಮ ರಾಜ್ಯಕ್ಕೆ ಒಂದು ಮಾದರಿ ಇಲ್ಲ, ಇಡೀ ದೇಶಕ್ಕೆ ಮಾದರಿಯಾಗುವಂಥ ಕಾರ್ಯಕ್ರಮ ಯಾವ ಕೂಡ ಆಗ್ತದೆ. ಅಂತಹ ಕಾರ್ಯಕ್ರಮ ಇವತ್ತು ಗೌರವದ ಸಚಿವರು ಇವತ್ತು ಬಂದು ಉದ್ಘಾಟಿಸಿದ್ದಾರೆ. ನಮ್ಮೆಲ್ಲರ ಇಡೀ ಜಿಲ್ಲೆಯ ಗೌರವ ಇವತ್ತು ಹೆಚ್ಚಿನಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸುವಂಥದ್ದು. ನಾವು ಇವತ್ತು ಬಹುಶಃ ಅವತ್ತು 117 ವರ್ಷ ಹಿಂದೆ ಪ್ರಾರಂಭ ಮಾಡಿ ಸಹಕಾರ ಕ್ಷೇತ್ರವನ್ನು ಪ್ರಾರಂಭ ಮಾಡಲಿಕ್ಕೆ ಯೋಚನೆ ಕೊಟ್ಟಂತ ಮತ್ತು ಆಲೋಚನೆ ಮಾಡಿ ಪ್ರಾರಂಭ ಮಾಡಿದಂಥ ಎಲ್ಲ ಗೌರವಿತ ಹಿರಿಯರನ್ನು, ತದನಂತರ ಈ ಸಹಕಾರಿ ಕ್ಷೇತ್ರಕ್ಕೆ ಸಹಕಾರ ಕೊಟ್ಟಂತ ಪ್ರತಿಯೊಂದು ಅಧ್ಯಕ್ಷರು ಸದಸ್ಯರು ಪ್ರತಿಯೊಬ್ಬರನ್ನು ಕೂಡ ನೆನೆಸಿಕೊಂಡು ಅವರು ಹಾಕಿದ್ದ ಹೆಜ್ಜೆಯಲ್ಲಿ ಮುಂದೆ ಬಂದು ಇದೀಗ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅವರ ನೇತೃತ್ವದಲ್ಲಿ ಮಾರ್ಗದರ್ಶನದಲ್ಲಿ ಒಂದು ಮಾದರಿಯಾಗಿ ತಳಮಟ್ಟದಲ್ಲಿ ಕೂಡ ಸಕ್ರಿಯವಾಗಿದ್ದುಕೊಂಡು ಬಹುಶಃ ಇವತ್ತು ಅತ್ಯುತ್ತಮವಾದ ಒಂದು ಸಹಕಾರಿ ಕ್ಷೇತ್ರ ಹೆಗ್ಗಳಿಕೆ ಗಳಿಸಿದ್ದು ಇಡೀ ನಮ್ಮ ಕರಾವಳಿ ಪ್ರದೇಶದ ಕಿರೀಟಕ್ಕೆ ಒಂದು ಗರಿ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂತದ್ದು. ರಾಜೇಂದ್ರ ಕುಮಾರ್ ಪಾತಿರ್ದು ಯಶಸ್ವಿ ಯೋಜನೆ ಸುರುಮಲ್ತಿನ ರಾಜ್ಯ ಸರ್ಕಾರ ಮುಖ್ಯಮಂತ್ರಿ ಬೊಕ್ಕ ಸಹಕಾರ ಮಂತ್ರಿಗಳಿಗೂ ಮೆಚ್ಚುಗೆ ತೆರಿಪಾವೆ. 180 ವರ್ಷ ದುಂಬು ಸಹಕಾರಿ ಚಳುವಳಿ ಸುರುಮಲ್ತಿನ ಮೊಳಹಳ್ಳಿ ಶಿವರಾಯರಿಗೆ ನೆಂಪು ಮಲ್ತನುಡುಂದು ಪಂಡಿರು. ನೀನ್ ಮನೆಯಲ್ಲಿ ಕೂತ್ಕೋ, ಮಗುವನ್ನು ಅಲ್ಲಾಡ್ಸು, ಮಗುವಿಗೆ ಸ್ನಾನ ಮಾಡಿಸು, ನನ್ನ ಊಟ ರೆಡಿ ಮಾಡು ಅಂತ ಹೇಳುವಂತ 23 ವರ್ಷಗಳ ಹಿಂದಿನ ದಿವಸ ಇತ್ತು. ಇವತ್ತಿನ ದಿವಸ ಇಲ್ಲಿ ಸಾವಿರಾರು ಸಂಖ್ಯೆಯಲ್ಲಿ ನಮ್ಮ ಮಹಿಳೆಯರು ಬಂದು ಸೇರಿದ್ದಾರೆ. ಅವರಿಗೆ ಧೈರ್ಯ ಬಂದಿದೆ. ಅವರು ನಿನ್ನೆ ಮನೆ ಯಜಮಾನರಿಗೆ ಹೇಳಿದ್ದಾರೆ, 4 ದಿವಸದ ಮೊದಲೇ ಹೇಳಿದ್ದಾರೆ, ನಿನ್ನೆ ಪೂರ್ತಿ ಪುನಃ ಹೇಳಿದ್ದಾರೆ, ನಾಳೆ ನಾವು ಇರುವುದಿಲ್ಲ, ನಾವು ನಮ್ಮನ್ನು ಸ್ವಾವಲಂಬಿ ಮಾಡಿದಂಥ ಒಂದು ಸಮಾರಂಭಕ್ಕೆ ಹೋಗ್ತಾ ಇದ್ದೇವೆ, ಸಹಕಾರಿ ಕ್ಷೇತ್ರದ ಸಮಾರಂಭ. ನಾಳಿನ ದಿವಸ ಬೆಳಗ್ಗೆ ಎದ್ದು ನೀವು ಮಕ್ಕಳನ್ನು ಸ್ನಾನ ಮಾಡಿಸಿ, ಮಧ್ಯಾಹ್ನ ಊಟ ಮಾಡಿಸಿ, ನಾವು ಅಲ್ಲೇ ಊಟ ಮಾಡಿ ತಿಂಡಿ ಮಾಡಿ ಬರ್ತೇವೆ, ಅಷ್ಟರವರೆಗೆ ನೀವು ಮನೆ ಕಾಯಿರಿ ಅಂತ ಹೇಳುವಂಥ ಧೈರ್ಯ ನಿಮಗೆ ಯಾವಾಗ ಬಂದದು? ನೀವು ಗುಂಪಿಗೆ ಸೇರಿದ ನಂತರ, ಮಹಿಳೆಗೆ ಸ್ವಾತಂತ್ರ್ಯ ಸಿಕ್ಕಿದ ನಂತರ ಕೂಡ ಇಂಥ ಗೌರವ ಸಿಕ್ಕಿಲ್ಲ. ಅದರಿಂದಾಗಿ ನವೋದಯದ ಮಹಿಳೆಯರು ಸ್ವಾವಲಂಬಿಯಾಗಿ ಬದುಕಲಿಕ್ಕೆ ಒಂದು ಅರ್ಥ ಕೊಟ್ಟಂತಹ ಸಂಸ್ಥೆ ನೀವು ನೆನಪಿಟ್ಕೊಂಡು ಅದರ ಬಗ್ಗೆ 100ಕ್ಕೆ 100ರಷ್ಟು ಸಾಲವನ್ನು ಮರುಪಾವತಿ ಮಾಡಿಕೊಂಡು ದೇಶದಲ್ಲಿ ಮಾಧುರಿಯಾಗಿ ಅವರ ರೀತಿಯಲ್ಲಿ ನೀವು ಬದುಕ್ತಾ ಇದ್ದೀರಿ. ನಿಮಗೆ ನನ್ನ ವೈಯಕ್ತಿಕವಾದಂಥ ಅಭಿನಂದನೆಯನ್ನು ಸಹ ಹೇಳಬೇಕಾಗ್ತದೆ. ಸಮುದ್ರ ಮಥನ ಮಲ್ತದು ಅಮೃತ ಮಿತ್ತು ಬತ್ತಿನಂಚ ಯಕ್ಷಗಾನಡು ತೋಜಾದ ಕನತಿನ ನಂದಿನಿ ಬೊಲ್ನೇನು ಸಹಕಾರ ಮಂತ್ರಿಯರು ಬಿಡುಗಡೆ ಮಲ್ತೆರು. ಕೊಂಕೋಡಿ ಪದ್ಮನಾಭ, ನಿತ್ಯಾನಂದ ಮುಂಡೋಡಿ, ದಂಬೆಕಾನ ಸದಾಶಿವರೈ, ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಬೊಕ್ಕ ಯಶ್ಪಾಲ್ ಸುವರ್ಣ ಇಂಚ ರಡ್ಡ ಜಿಲ್ಲೆದ 5 ಸಹಕಾರಿಲೆಗೂ ಸಹಕಾರ ರತ್ನ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ಕ್ಯಾಂಪ್ಕೋ ಗುರಿಕಾರ್ಯರು ಕಿಶೋರ್ ಕುಮಾರ್ ಕೊಡ್ಗಿ, ದಕ್ಷಿಣ ಕನ್ನಡ ಸಹಕಾರಿ ಪೇರುತ್ಪತ್ತಿ ದಕ್ಲಿನ ಒಕ್ಕೂಟದ ಗುರಿಕಾರ್ಯರು ಕೆಪಿ ಸುಚರಿತಾ ಶೆಟ್ಟಿ, ಸಹಕಾರ ಸಂಘೋಲಿನ ನಿಬಂಧಕಿರು ಡಾಕ್ಟರ್ ಕೆ ರಾಜೇಂದ್ರ, ಅದಾನಿ ಸಂಸದ ಕಿಶೋರ್ ಆಳ್ವ ಲೇಸಡ್ ಪಾಲ್ದೆತ್ತುಂಡೆರು. ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಬೈಕ್ ಒಂಜಿ ಪೆಟ್ರೋಲ್ ಪಂಪ್ ಕೈತಲು ರಿಕ್ಷಾ ಒಂಜಕ್ಕೆ ಎಡ್ತದು ಬೈಕ್ ಬಿಡೊಂದಿತ್ತಿನ ಕೋಲ್ನಾಡ್ ಸಸಿ ತೋಟದ ಶರತ್ ಶೆಟ್ಟಿ ಪನ್ಪು ನರೆಗು ಜೋರ್ದ ಪೆಟ್ಟಾದು ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ಕುಡ್ಲಾ ತಾಲೂಕುದ ಕಿನ್ನಿಗೋಳಿ ಕೈತಲು ಪಕ್ಷಿಕೆರೆ ಕೊಯ್ಕುಡೆಡು ನಡೆತದು. ಬೈಕ್ ಒಂಜಿ ಪೆಟ್ರೋಲ್ ಪಂಪ್ ಕೈತಲು ರಿಕ್ಷಾ ಒಂಜಕ್ಕೆ ಎಡ್ತದು ಬೈಕ್ ಬಿಡೊಂದಿತ್ತಿನರೆಗು ಜೋರ್ದ ಪೆಟ್ಟಾದು ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ಕುಡ್ಲಾ ತಾಲೂಕುದ ಕಿನ್ನಿಗೋಳಿ ಕೈತಲ್ದ ಪಕ್ಷಿಕೆರೆ ಕೊಯ್ಕುಡೆಡು ನಡೆತದು. ತೀರ್ನಾರು ಕೋಲ್ನಾಡು ಸಸಿ ತೋಟದ 41 ವರ್ಷ ಪ್ರಾಯದ ಶರತ್ ಶೆಟ್ಟಿಂದು ಗುರ್ತ ಮಲ್ತದು. ಹಳೆ ಅಂಗಡಿದ ಸಂಸ್ಥೆ ಒಂಜೆಟ್ರು ಡ್ರೈವರ್ ಆದ ಬೇನೊಂದಿತ್ತಿನ ಶರತ್ ಶೆಟ್ಟಿ ಕೆಲಸ ಮುಗಿತದು ವಾಪಸ್ ಬನ್ನಗ ಪಕ್ಷಿಕರೆ ಕೋಯ್ಕುಡೆ ಪೆಟ್ರೋಲ್ ಪಂಪ್ ಕೈತಲು ಎದುರು ದಿಕ್ಕಡ್ದು ಬತ್ತಿನ ಆಟೋ ರಿಕ್ಷಾಗೂ ಎಡ್ತದಂಡು. ಗಾಡಿ ಎಡ್ತಿನ ರಭಸಗೂ ಅರೆಗು ಜೋರ್ದ ಪೆಟ್ಟಾದು ಆಸ್ಪತ್ರೆಗೂ ಸಾಗನಗ ಜೀವ ಪೋತುಂಡು. ರಿಕ್ಷಾ ಬೊಕ್ಕ ಬೈಕ್ ರಡ್ಡು ಗಾಡಿಲ ಪೊಡಿಯಾತಂಡು. ಶರತ್ ಶೆಟ್ಟಿ ಕೋಲ್ನಾಡ್ ಸಸಿ ತೋಟದ ರಾದಪ್ಪುನ ಶರತ್ ಶೆಟ್ಟಿ ಪಕ್ಷಿಕೆರೆತ್ತ ಫ್ಲಾಟ್ ಇಡು ವಾಸ ಮಲ್ತೊಂದಿತ್ತೆರು. ಇದುಂಬು ಬೊಂಬ ಹಿಡಿತದು ಇಂಚಿಪ್ಪ ಊರುಡೆ ಇತ್ತೆರು. ಬೊಡೆದಿ ಬೊಕ್ಕ ಇರ್ವೇರ ಜೋಕ್ಲಿನ 6 ಆಗತ್ತಿದೆರು. ಟ್ರಾಫಿಕ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಸಮುದಾಯ ಆರೋಗ್ಯ ಅಧಿಕಾರಿಲೆನ ಕಾಯಂ ಪ್ರೋತ್ಸಾಹ ಪಣವು ಹೆಚ್ಚ ಮಲ್ಪುನ ಆರೋಗ್ಯ ಬೊಕ್ಕ ಕೇಂದ್ರುಳೆನು ಗಟ್ಟಿಮುಟ್ಟು ಮಲ್ಪುನ ಬೊಕ್ಕ ಉಪದ್ರದಾಂತೆ ಕೆಲಸ ಮಲ್ಪೆರೆ ಅನುಕೂಲ ಆಪುನಂಚ ವ್ಯವಸ್ಥೆ ಮಲ್ಪೆರೆ ಒತ್ತಾಯ ಮಲ್ತದು ಅಖಿಲ ಕರ್ನಾಟಕ ರಾಜ್ಯ ಸಮುದಾಯ ಆರೋಗ್ಯ ಬೇಲದಕ್ಲಿನ ಸಂಘದ ನಿಲೆಟ್ಟು ರಾಜ್ಯದೋರ್ಮೇಡು ಶುಕ್ರವಾರ ಪ್ರತಿಭಟನಾ ಧರಣಿ ನಡಪಾಂಡು. ಸಮುದಾಯ ಆರೋಗ್ಯ ಅಧಿಕಾರಿಲೆನ ಕಾಯಂ
ಪ್ರೋತ್ಸಾಹ ಪಣವು ಹೆಚ್ಚ ಮಲ್ಪುನ ಆರೋಗ್ಯ ಬೊಕ್ಕ ಕೇಂದ್ರುಳಿನ ಗಟ್ಟಿ ಮುಟ್ಟು ಮಲ್ಪುನ ಬೊಕ್ಕ ಉಪದ್ರದಾಂತೆ ಕೆಲಸ ಮಲ್ಪರೆ ಅನುಕೂಲ ಆಪುನಂಚ ವ್ಯವಸ್ಥೆ ಮಲ್ಪರೆ ಒತ್ತಾಯ ಮಲ್ತದು ಅಖಿಲ ಕರ್ನಾಟಕ ರಾಜ್ಯ ಸಮುದಾಯ ಆರೋಗ್ಯ ಬೇಲದಕ್ಲಿನ ಸಂಘದ ನೆಲೆಟ್ಟು ರಾಜ್ಯದೋರ್ಮೆಡು ಶುಕ್ರವಾರ ಪ್ರತಿಭಟನಾ ಧರಣಿಗೆ ಅಟ್ಟಣೆ ಆದಿತ್ತದು ಕುಡ್ಲಡ್ಲ ಜಿಲ್ಲಾ ಆರೋಗ್ಯ ಅಧಿಕಾರಿಲಿನ ಆಫೀಸ್ ಎದುರು ನಡೆತಂಡು. ಭಾರತ ಸರ್ಕಾರದ ಯೋಜನೆದಂಚ 2018 ಸಮುದಾಯ ಆರೋಗ್ಯ ಅಧಿಕಾರಿಗಳನ್ನು ಗ್ರಾಮೀಣ ಭಾಗದ ಆರೋಗ್ಯ ಕೇಂದ್ರಗಳಿಗೆ ದೀತೆರು. ಇಡೀ ಮಟ್ಟದ ಆರೋಗ್ಯ ಸೇವೆ ಮಾತ್ರೆಗಳ ತಿಕ್ಕೊಡುಂದು ಎಂಕ್ಲೆನ ದೀತೆರು. ಎಂಕುಲು 15 ಮಾನದಂಡ ಸೇರಿನಂಚ ಕೆಲಸ ಮಲ್ತೊಂದುಲ್ಲ. ಅಂಡ ಕರ್ನಾಟಕೋಡು ಎಂಕ್ಲೆಗ್ ಬಜಿ ಎನ್ಮಸಾರ ಮಾತ್ರ ಸಂಬಳ ಕೊರ್ದು ಬೆನ್ಪಾವೆರು ಒಂದು ಸರಿಯತ್ತು. ಎಂಕ್ಲೆಗ್ಲ 15,000 ಮುಟ್ಟ ಇನ್ಸೆಂಟಿವ್ ಕೊರಡುಂದು ಪ್ರತಿಭಟನೆಡು ಒತ್ತಾಯ ಮಲ್ತೆರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು 317 ಜನ ಆರೋಗ್ಯ ಸೇವೆಡು ಸೇರ್ದು ಕರ್ನಾಟಕೋಡು 1,182 ಜನ ಕೆಲಸಡುಲ್ಲೇರು. ಸರ್ಕಾರ ಎಂಕ್ಲೆನ ಬೇಡಿಕೆಯನ್ನು ಲೆಕ್ಕಗುದಿತ್ತನುಡುಂದು ಸಮುದಾಯ ಆರೋಗ್ಯ ಕೇಂದ್ರದ ದಕ್ಷಿಣ ಕನ್ನಡ ಜಿಲ್ಲಾ ಗುರುಕಾರ್ದಿ ಜ್ಯೋತಿ ಒತ್ತಾಯ ಮಲ್ತಿರು. ಇದು 2018ರಿಂದ ಭಾರತ ಸರ್ಕಾರ ಮಾಡಿರುವ ಕಾನೂನಿನ ಪ್ರಕಾರವೇ ನಾವು ಕರ್ತವ್ಯವನ್ನು ನಿರ್ವಹಿಸ್ತಾ ಇದ್ದೇವೆ. 12 ಸರ್ವಿಸನ್ನು ಮೊದಲ ಹಂತದಲ್ಲಿ ಆರಂಭ ಮಾಡಿ ಅದು ಇಂಪ್ರೂವ್ ಆದ ನಂತರ ಮತ್ತೆ ಅಲ್ಲಿರೋ ಸರ್ವಿಸ್ ಜನರಿಗೆ ಸಿಗ್ತಾ ಇದೆ ಮತ್ತು ನಾಗರಿಕರಿಂದ ಒಳ್ಳೆ ಪ್ರತಿಕ್ರಿಯೆ ಬಂದ ಕಾರಣ ಎಲ್ಲ ಜಿಲ್ಲೆಗಳಲ್ಲಿ ರಾಜ್ಯ ಸರ್ಕಾರವು ನಮ್ಮನ್ನು ನೇಮಕ ಮಾಡಿಕೊಂಡಿದೆ. ಇದು ಕೇಂದ್ರ ಸರ್ಕಾರದ ಅನುಮತಿ ಮೇರೆಗೆ ಮತ್ತು ಅಲ್ಲಿರೋ ಗೈಡ್ಲೈನ್ಸ್ ಪ್ರಕಾರನೇ ನಮ್ಮನ್ನು ನೇಮಕ ಮಾಡಿಕೊಂಡಿದೆ. ಆದರೆ ಕೆಲವೊಂದು ಕರ್ನಾಟಕ ರಾಜ್ಯದಲ್ಲಿ ಕೇಂದ್ರ ಸರ್ಕಾರ ಹೊರಡಿಸಿರುವಂಥ ಗೈಡ್ಲೈನ್ಸ್ ಫಾಲೋ ಅಪ್ ಆಗಲಿಲ್ಲ. ಈಗ ಕೇಂದ್ರ ಸರ್ಕಾರ ನಮಗೆ 15,000 ಪ್ರತಿ ತಿಂಗಳ ಪ್ರೋತ್ಸಾಹಧನ 12 ಸರ್ವಿಸಿಗೆ ಒಳಗೊಂಡಂತೆ 15 ಮಾನದಂಡಗಳಿಗೆ ಒಂದೊಂದು ಮಾನದಂಡಕ್ಕೂ 1,000 ರೂಪಾಯಿಯ ಹಾಗೆ 15,000 ಪ್ರೋತ್ಸಾಹಧನವನ್ನು ನೀಡಬೇಕು ಅಂತೇಳಿ ಗೈಡ್ಲೈನ್ಸಲ್ಲಿ ಕೊಟ್ಟಿದೆ. ಆದರೆ ನಮ್ಮ ಕರ್ನಾಟಕದಲ್ಲಿ 8,000 ಮಾತ್ರವೇ ನಮಗೆ ಕೊಡ್ತಾ ಇದ್ದಾರೆ. ಸೊ ನಾವು ಇದನ್ನು ಆಗ್ರಹ ಮಾಡ್ತಾ ಇರೋದು ನಮಗೆ 15,000ದವರೆಗೂ ಕೂಡ ಇನ್ಸೆಂಟಿವ್ ಸಿಗಬೇಕು. ಮದ್ರಸಗೂ ಕಲ್ಪರೆ ಪೋವಂದಿತ್ತಿನ ಪೊಣ್ಣನು ಗುರ್ತಾರ್ಥದಾಂತಿನ ಜವಣೆವರಿ ದಿರ್ತದ ದಕ್ಕದಿನ ಮನುಷ್ಯತ್ವದಾಂತಿನ ಸಂಗತಿ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರಡು ನಡೆತದಲ್ಲ. ಆರೋಪಿ ಮಂಜೇಶ್ವರ ಕುಂಜತ್ತೂರದ ಅಬೂಬಕರನು ಮಂಜೇಶ್ವರ ಪೊಲೀಸರು ಪತ್ತದರು. ಮದ್ರಸಗೂ ಕಲ್ಪರೆ ಪೋವಂದಿತ್ತಿನ ಪೊಣ್ಣಗು ಗುರ್ತಾರ್ಥದಾಂತಿನ ಜವಣೆವರಿ ದೇರ್ತದ ದಕ್ಕಿನ ಮನುಷ್ಯತ್ವದಾಂತಿನ ಸಂಗತಿ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರಡು ನಡೆತದಲ್ಲ. ಆರೋಪಿ ಮಂಜೇಶ್ವರ ಕುಂಜತ್ತೂರ್ದ ಅಬೂಬಕರ್ ಆದಿತ್ತದು ಆಯ್ನು ಮಂಜೇಶ್ವರ ಪೊಲೀಸರು ಪತ್ತದರು. ಗುರುವಾರ ಕಾಂಡೆ 7 ಗಂಟೆದ ಪೊರ್ತು ಈ ಸಂಗತಿ ನಡೆತದಂಡು. ಪೆಟ್ಟಾಯ್ನ ಪೊಣ್ಣನು ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದಂಡು. ಮದ್ರಾಸಗು ಪೋವಂದಿತ್ತಿನ ಪೊಣ್ಣನ ಕೈತಡೆ ಬತ್ತಿನ ಅಬೂಬಕರ್ ಪೊಣ್ಣನು ದೆರ್ತದು ಮಾರ್ಗದ ಬರಿಕ್ ದಕ್ಕದೆ ಐಡ್ದು ಬುಕ್ಕ ಪದ್ರಾಡಾತೆ. ಪೊಣ್ಣನ ಇಲ್ಲದಕ್ಕಲು ಕೊರ್ನಾ ದೂರದಂಚ ಮಂಜೇಶ್ವರ ಪೊಲೀಸ್ ಆರೋಪಿನ ಬಂಧನ ಮಲ್ತಿದರು. ಈ ಸಂಗತಿನ ಕೇರಳ ರಾಜ್ಯ ಸರ್ಕಾರ ಗಂಭೀರವಾದ ದೆತ್ತೊಂದುಂಡು. ಈ ಬಗೆಟ್ ಕಠಿಣ ಕ್ರಮ ದೆತ್ತನುಡುಂದು ಶಿಕ್ಷಣ ಮಂತ್ರಿ ಬಿ ಶಿವನ್ ಕುಟ್ಟಿ ಪಂತಿರು. ಸಾರ್ವಜನಿಕರನ್ನ ದೂರು ಬರೊಂದುಪ್ಪು ನಿರ್ದಾಬ್ರ ಕುಡ್ಲ ಮಹಾನಗರ ಪಾಲಿಕೆ ಸಾದಿಬರಿ ಬೇರದ ಅಂಗಡಿಲಿನ ದೆಪ್ಪವನ ಕಾರ್ಯಾಚರಣೆ ನಡಪವಂದಿತ್ತದು ಶುಕ್ರವಾರ ಕೆಲವು ಜಾಗಿಲಿಡು ಅಂಗಡಿಲೆಗ್ ದಂಡ ಪಾಡ್ದಿರು. ಕುಡ್ಲ ನಗರದ ಮುಖ್ಯ ಜಾಗಿಡು ಕಾರ್ಯಮಲ್ತೊಂದುಪ್ಪುನ ಸಾದಿಬರಿತ ಕೆಲವು ಗೂಡಂಗಡಿಲೆನು ಸಾರ್ವಜನಿಕರನ್ನ ದೂರು ಬತ್ತಿ ನಿರ್ದಾಬ್ರ ಕುಡ್ಲ ಮಹಾನಗರ ಪಾಲಿಕೆ ದೆಪ್ಪವನ ಕಾರ್ಯಾಚರಣೆ ನಡಪವಂದಿತ್ತದು ಶುಕ್ರವಾರಲ ಪಾಲಿಕೆ ಕಮಿಷನರ್ ಆದೇಶ ಮಿತ್ತು ಅಂಗಡಿಲೆನು ಲಕ್ಕವನ ಕಾರ್ಯಾಚರಣೆ ನಡೆತಂಡು. ಮಣ್ಣಗುಡ್ಡೆ ಕೆಎಸ್ಆರ್ಟಿಸಿ ಎಯ್ಯಾಡಿ ಇಂಚ ಕೆಲವು ಕಡಿಟ್ಟು ಅಧಿಕಾರಿಗಳು ಕಾರ್ಯಾಚರಣೆ ನಡಪಾದು ದಂಡಪಾಡಿಯರು. ಕಂದಾಯ ಬೊಕ್ಕ ಆರೋಗ್ಯ ವಿಭಾಗದ ಅಧಿಕಾರಿಗಳು ಕಾರ್ಯಾಚರಣೆ ನಡೆತಿರು. ಆಂಧ್ರಪ್ರದೇಶದ ವಿಶಾಖಪಟ್ಟಣದ್ದು ಕುಡ್ಲ ನಗರ ಬೆಂಗಳೂರುಗೂ ಬೊಕ್ಕ ಕೇರಳ ರಾಜ್ಯಗೂ ಮಾಮಲ್ನ ಪ್ರಮಾಣಡು ಮಹೀಂದ್ರ XUV 500 ಕಾರಡು ಸಾಗವಂದಿತ್ತಿನ 130 ಕಿಲೋಗ್ರಾಂ ಗಾಂಜುನು ಕುಡ್ಲದ ಸಿಸಿಬಿ ಪೊಲೀಸರು ನಾಡ್ಪತ್ತದು ಸ್ವಾಧೀನಗುದಿತ್ತೊಂದು 20 ಆರೋಪಿಲಿನ ಪತ್ತದಿರು. ಆಂಧ್ರಪ್ರದೇಶದ ವಿಶಾಖಪಟ್ಟಣಡು ಕುಡ್ಲ ನಗರ ಬೆಂಗಳೂರುಗೂ ಬೊಕ್ಕ ಕೇರಳ ರಾಜ್ಯಗೂ ಮಾಮಲ್ನ ಪ್ರಮಾಣಡು ಮಹೀಂದ್ರ XUV
500 ಕಾರ್ಡ್ ಸಾಗಾವೊಂದಿತ್ತಿನ 130 ಕಿಲೋಗ್ರಾಂ ಗಾಂಜನು ಕುಡ್ಲದ ಸಿಸಿಬಿ ಪೊಲೀಸರು ನಾಡ್ಪತ್ತದು ಸ್ವಾಧೀನಗೊದೆತ್ತೊಂದು 20 ಆರೋಪಿలను ಪತ್ತದಿರು. ಬಂಟ್ವಾಳ ತಾಲೂಕು ನರಿಂಗಾಣ ತೌಡುಗೋಳಿ ತಿರ್ಗಸ್ತ 30 ವರ್ಷ ಪ್ರಾಯದ ರಮೀಜ್ ರಾಜ್ ಬೊಕ್ಕ ಮಂಜೇಶ್ವರ ಮಿಯ ಪದವದ ಮದಂಗಲ್ ಕಟ್ಟೆದ 31 ವರ್ಷ ಪ್ರಾಯದ ಅಬ್ದುಲ್ ಖಾದರ್ ಹ್ಯಾರಿಸ್ ಬಂಧನ ಆಯ್ನ ಆರೋಪಿಲಾದುಲ್ಲೆರು. ಈ ಬಗೆಟ್ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಸುದ್ದಿಕುಟ್ಟಡು ಶುಕ್ರವಾರ ಮಾಹಿತಿ ಕೊರಿಯರು. ಮಹೀಂದ್ರ ಕಾರಡ್ ಕುಡ್ಲಗ್ ಗಾಂಜಾ ಸಾಗವನ ಬಗೆಟ್ ನಿಘಂಟುದ ಮಾಹಿತಿ ತಿಕ್ಕಿನ ಕುಡ್ಲಾ ಸಿಸಿಬಿ ಇನ್ಸ್ಪೆಕ್ಟರ್ ಮಹೇಶ್ ಪ್ರಸಾದ್, ಸಬ್ ಇನ್ಸ್ಪೆಕ್ಟರ್ ರಾಜೇಂದ್ರ ಬಿ ದುಂಬಾಳ್ತದ ಪೊಲೀಸ್ ಕೂಟ ಮುಡಿಪು ಕುರ್ನಾಡ್ ಗ್ರಾಮದ ಕಾರ್ಯಗೋಳಿಡ್ ಕಾರನ್ನು ತಡೆತದು ತನಿಖೆ ಮಲ್ಪನಗ ಅವೆಟ್ 130 ಕಿಲೋಗ್ರಾಂ ಗಾಂಜಾ ಇತ್ತಂಡು. ಆರೋಪಿಲಿಡ್ದು 2 ಮೊಬೈಲ್ ಫೋನ್ ಮೂಜಿ ತಲ್ವಾರ್ ಬೊಕ್ಕ 2 ಸರತ್ತ 180 ರೂಪಾಯಿ ಸ್ವಾಧೀನಗುದೆ ತೊಂದರು. ಕಾರು ಗಾಂಜಾ ಸೇರಿದು ಮಾತ ಒಟ್ಟು ಬಿಲೆ 39,15,000 ರೂಪಾಯಿ ಆದುಂಡು. ಗಾಂಜಾ ಸಾಗಾನಗ ಏರಾಡಲ ಕಾರು ಉಂತಾಂಡ ಅಕ್ಲೆಗ್ ಹಾಕ್ಯರ ಬೋಡಾದು ತಲ್ವಾರ್ಲೆನು ಕಾರಡು ದೀದಿತ್ತಿರು. ಈ ಬಗೆಟ್ ಸೆನ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದುಂಡು. ಆರೋಪಿ ರಮೀಜ್ ಮಿತ್ ಕೊಣಾಜೆ ಪೊಲೀಸ್ ಸ್ಟೇಷನ್ ಅಮಲು ದ್ರವ್ಯದ ತೊನ್ನ ಗಾಂಜಾ ಮಾರುನ ಬೊಕ್ಕ ಬೆಟ್ಟುಪಾಡಿನ ಇಂಚ 3 ಕೇಸ್ ಉಂಡು. ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಗಾಂಜಾ ಬೊಕ್ಕ ಕಿರಿಯರ ಪ್ರಯತ್ನದ 2 ಕೇಸ್, ಕುಡ್ಲ ಉತ್ತರ ಪೊಲೀಸ್ ಸ್ಟೇಷನ್ ಗಾಂಜಾ ಕೇಸ್ ಸೇರಿದ ಒಟ್ಟು 6 ಕೇಸ್ ಉಂಡು. ಅಬ್ದುಲ್ ಹ್ಯಾರಿಸ್ ಮಿತ್ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕಿರಿಯರ ಪ್ರಯತ್ನದ 2 ಕೇಸ್, ಮಂಜೇಶ್ವರದ ಪೊಲೀಸ್ ಸ್ಟೇಷನ್ ಪೆಟ್ಟುದ 2 ಕೇಸ್ ಉಂಡು. ಈ ಗಾಂಜಾ ಸಾಗಾವನ ಮಾರುನ ದಂದೆಡ್ ಪಾಕಜನ ಇತ್ತದು ಆರೋಪಿಲೆನು ನಾಡುನ ಕಾರ್ಯ ದುಂಬರಿದಂಡು. ಸೆನ್ ಕ್ರೈಮ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಿತ್ತದು ಆರೋಪಿಲೆನು ಕೋರ್ಟ್ಗೂ ಹಾಜರಿ ಮಲ್ತದು ಹೆಚ್ಚಿನ ತನಿಖೆಗಾದ ಪೊಲೀಸ್ ಕಸ್ಟಡಿಗೆ ದೆತ್ತನುಂದು ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ತಿಳಿಪಾಯರು. ಮಂಗಳೂರು ನಗರ ಕಮಿಷನರೇಟ್ ವ್ಯಾಪ್ತಿಯ ಸೆನ್ ಪೊಲೀಸ್ ಠಾಣೆ ಸರಹದ್ದಿನಲ್ಲಿ ಒಂದು ಮಾದಕ ದ್ರವ್ಯ ಗಾಂಜಾ ಪ್ರಕರಣವನ್ನು ದಾಖಲು ಮಾಡಿಕೊಳ್ಳಲಾಗಿದೆ. ಇದರಲ್ಲಿ ಒಟ್ಟು 132 kg ಪ್ರೋಸೆಸ್ಡ್ ಗಾಂಜಾ, ಅಂದರೆ ಸುಮ್ಮನೆ ಈ ಗಾಂಜಾ ಎಲ್ಲ ಎಲೆ ಕಡ್ಡಿ ಅದೆಲ್ಲ ಮಿಕ್ಸ್ ಅಲ್ಲ, ಪ್ರಾಪರಾಗಿ ಪ್ರೋಸೆಸ್ ಆಗಿರುವಂಥದ್ದು ರೆಡಿ ಫಾರ್ ಯೂಸ್ ರೀತಿಯಲ್ಲಿರುವಂಥ ಗಾಂಜಾವನ್ನು 2 kg ಒಂದೊಂದು ಪ್ಯಾಕೆಟ್ ಮಾಡಿ ಅದನ್ನು ಆಂಧ್ರ ಪ್ರದೇಶದ ವಿಶಾಖಪಟ್ಟಣಮಿಂದ ತಂದು ಒಂದು XUV 500 ಗಾಡಿಯಲ್ಲಿ ಇಬ್ಬರು ಆರೋಪಿಗಳಲ್ಲಿ ಒಬ್ಬ ಆರೋಪಿಯಾಗಿರುವಂತಹ ರಮೀಜ್ ರಾಜ್ ಅನ್ನೋನ ಮನೆಯಲ್ಲಿ, ಬಂಟ್ವಾಳ ತಾಲೂಕು ಬರುತ್ತೆ ಇದು, ತೌಡುಗೋಳಿ ಅಂತ, ಅಲ್ಲಿ ಇಟ್ಕೊಂಡು ಮತ್ತೆ ಫರ್ದರ್ ಅಲ್ಲಿಂದ ಮಂಗಳೂರು ನಗರ, ದಕ್ಷಿಣ ಕನ್ನಡ ಜಿಲ್ಲೆ, ಉಡುಪಿ, ಮಣಿಪಾಲ್ ಮತ್ತು ಕೇರಳದ ಕಾಸರಗೋಡು, ಮಂಜೇಶ್ವರ ಭಾಗದಲ್ಲಿ ತಮ್ಮ ಯಾರು ಮತ್ತು ಡೀಲರ್ಸ್, ಡ್ರಗ್ ಪೆಡ್ಲರ್ಸ್ ಇದ್ದಾರೆ ಅವ್ರುಗಳಿಗೆ ಮಾರಾಟ ಮಾಡಿಬಿಟ್ಟು ಅದನ್ನು ಕನ್ಸ್ಯೂಮರ್ಸಿಗೆ ತಲುಪಿಸುವಂಥ ಕೆಲಸ ಮಾಡ್ತಿದ್ದಂತಹ ಒಂದು ತಂಡ. ಅದರಲ್ಲಿ ಇಬ್ಬರು ರಮೀಜ್ ರಾಜ್ ಅಂತ ಮತ್ತು ಇನ್ನೊಬ್ಬ ಅಬ್ದುಲ್ ಖಾದರ್ ಅಂತ, ಇವರಿಬ್ಬರು ಈಗ ಸದ್ಯ ನಾವು ವಶಕ್ಕೆ ತೊಗೊಂಡಿದ್ದೀವಿ. ನಿನ್ನೆ ಸಂಜೆ 6 ಗಂಟೆ ಸಮಯದಲ್ಲಿ ಕೊಣಾಜೆ ಪೊಲೀಸ್ ಸ್ಟೇಷನ್ ವ್ಯಾಪ್ತಿಯಲ್ಲಿರುವಂತಹ ಮುಡಿಪು ಕುರ್ನಾಡು ಅನ್ನೋ ಒಂದು ಗ್ರಾಮದ ಹತ್ರ ವೆಹಿಕಲ್ ಇಂಟರ್ವೆನ್ಷನ್ ಮಾಡಿ ಈ ಇಬ್ಬರನ್ನ ಅರೆಸ್ಟ್ ಮಾಡಲಾಗಿದೆ. ಈ ಒಂದು ರೈಡಲ್ಲಿ ನಮ್ಮ ವಶಕ್ಕೆ ಸಿಕ್ಕಿರುವಂತಹ ಗಾಂಜಾ, ವಾಹನ ಮತ್ತು ನಗದು, ಮೊಬೈಲ್ ಸೇರಿದಂತೆ 3 ಒಟ್ಟು ವೆಪನ್ಸ್, ಒಂದು ಕತ್ತಿ ಮತ್ತು 2 ಲಾಂಗ್ ರೀತಿಯ ಒಟ್ಟು 3 ಹರಿತವಾದ ವೆಪನ್ಸ್ ಕೂಡ ಸಿಕ್ಕಿದ್ದಾವೆ. ಇವರು ಅಕಸ್ಮಾತ್ ಯಾರಾದರೂ ತರಬೇಕಾದ್ರೆ ಕಿರಿಕಿರಿ ಮಾಡಿದರೆ ಅಂಥ ಸಂದರ್ಭದಲ್ಲಿ ವೆಪನ್ಸ್ ಯೂಸ್ ಮಾಡಿ ಹಲ್ಲೆ ಮಾಡಿ ಓಡೋಗೋ ಉದ್ದೇಶ ಕೂಡ ಇವ್ರಿಗೆ ಇರುತ್ತೆ. ಕರ್ನಾಟಕ ಅನುದಾನದಾಂತಿನ ಪದವಿ ಪೂರ್ವ ಕಾಲೇಜ್ ಆಡಳಿತ ಮಂಡಳಿದ ಸಂಘ ಕಟ್ಟದಿದ್ದದು ಡಿಸೆಂಬರ್ 2ನೇ ವಾರಡು ಉದಿಪನಾಯರೆ ಉಂಡೊಂದು ಸಂಘದ ಗುರಿ ಕಾರ್ಯರು ಡಾಕ್ಟರ್ ಎಂ ಮೋಹನ್ ಆಳ್ವೆರು ಪಂತೆರು. ರಾಜ್ಯದ ಅನುದಾನ ಇಜ್ಜಾದಿನ ಪದವಿ ಪೂರ್ವ ಕಾಲೇಜ್ಲೆನ ಆಡಳಿತ ಮಂಡಳಿದ ಕುಲು ಎದುರಿಸಾವೊಂದು ಪುನಃ ಕಷ್ಟದ ಸಮಸ್ಯೆల ಬೊಕ್ಕ ಕೆಪ್ಪುಗುಪ್ಪಲಿನ ಪರಿಹಾರ ಮಲ್ತೊನೆರೆ ಅನುಕೂಲ ಆಪುನಂಚ ಕರ್ನಾಟಕ ಅನುದಾನದಾಂತಿನ ಪದವಿ ಪೂರ್ವ ಕಾಲೇಜ್ ಆಡಳಿತ ಮಂಡಳಿಲೆನ ಸಂಘನು ತಾಪನೆ ಮಲ್ತದಿತ್ತದು ಡಿಸೆಂಬರ್ 2ನೇ ವಾರಡು ಉದಿಪನಾಯರೆಂಡು. ಈ ಬಗೆಟ್ ಸಂಘದ ಗುರಿ ಕಾರ್ಯರು ಬೆದ್ರದ ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜ್ ಮುಖ್ಯಸ್ಥರು ಡಾಕ್ಟರ್ ಎಂ ಮೋಹನ್ ಆಳ್ವಾ ಸುದ್ದಿಕುಟ್ಟಡು ಮಾಹಿತಿ ಕೊರಿಯರು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆನೆಡು 200 ಹೆಚ್ಚ ಖಾಸಗಿ ಅನುದಾನದಾಂತಿನ ಪದವಿ ಪೂರ್ವ ಕಾಲೇಜುಲು ಇತ್ತದು ಎಡ್ಡೆ ಗುಣಮಟ್ಟದ ಬರವು ಕೊರೊಂದುಲ್ಲ.
ಇಲ್ಯಾ ಬೊಕ್ಕ ಮಲ್ಲ ಶಾಲೆ ಅಂಚನೆ ಪದವಿ ಬರವುಗೂ ಸಂಬಂಧಪಟ್ಟಿನ ಖಾಸಗಿ ಅನುದಾನದಾಂತಿನ ಬರವು ಸಂಸ್ಥೆಲಿನ ಒಕ್ಕೂಟ ಉಂಡು ಅಂಡ ಪದವಿ ಪೂರ್ವ ಬರವುಗೂ ಸಂಬಂಧ ಇಡಮುಟ್ಟ ಸಂಘ ತಂಡ ಒಕ್ಕೂಟ ಇಜ್ಜಾಂಡು ಎಡ್ಡೆ ಬರವು ಕೊರ್ನಗ ಬೊಕ್ಕ ಅವೆನು ತೂವೊನ್ನೆಟ್ಟು ಪಾಕ ಸಮಸ್ಯೆಲು ಕೆಪ್ಪು ಗುಪ್ಪುಲು ಉಪ್ಪುನವೆ ಅವೆನು ಸರಿ ಮಲ್ತೊನೆರೆ ಒಂಜಿ ವೇದಿಕೆ ಅಗತ್ಯ ಅಂದ್ ಸಮಾನ ಮನಸ್ಸದ ಕುಲು ಸೇರ್ದ್ ಈ ಸಂಘ ಕಟ್ಟೊಂದ ಅಂದ್ ಆರ್ತಿರಿಪಾಯಿರು ಕಾವೂರು ಶ್ರೀ ಆದಿಚುಂಚನಗಿರಿ ಬರವು ಸಂಸ್ಥೆದ ಧರ್ಮಪಾಲನಾಥ ಸ್ವಾಮೀಜಿ ಉಜಿರೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಬರವು ಸಂಸ್ಥೆದ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆ ಕುಡ್ಲದ ಬಿಷಪೇರು ಡಾಕ್ಟರ್ ಪೀಟರ್ ಪೌಲ್ ಸಲ್ದಾನ ಒಡಿಪದ ಬಿಷಪೇರು ಡಾಕ್ಟರ್ ಜೆರಾಲ್ಡ್ ಐಸಾಕ್ ಲೋಬೋ ಬೆದ್ರದ ಜೈನ ಬರವು ಸಂಸ್ಥೆದ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಸ್ವಾಮೀಜಿ ಅದಮಾರು ಮಠದ ಈಶಪ್ರಿಯ ತೀರ್ಥ ಸ್ವಾಮೀಜಿ ನಿಟ್ಟೆ ಬರವು ಸಂಸ್ಥೆದ ಎನ್ ವಿನಯ್ ಹೆಗ್ಡೆ ಏನಪೋಯ ಬರವು ಸಂಸ್ಥೆದ ಏನಪೋಯ ಅಬ್ದುಲ್ಲಾ ಕುഞ്ഞി ಸಂಘದ ಮಾರ್ಗದರ್ಶಕರಾದುಳ್ಳಿರು ತುಳುನಾಡು ಎಜುಕೇಷನ್ ಟ್ರಸ್ಟ್ದ ಪ್ರೊಫೆಸರ್ ಎಂಬಿ ಪುರಾಣಿಕ್ ಶಕ್ತಿ ಬರವು ಸಂಸ್ಥೆದ ಕೆಸಿ ನಾಯಕ್ ಕುಂದಾಪುರ ವೆಂಕಟರಮಣ ಕಾಲೇಜ್ದ ಕೆ ರಾಧಾಕೃಷ್ಣ ಶೆಣೈ ಮರ್ಯಾದಿ ಗುರ್ಕಾರ್ಯರಾದುಳ್ಳಿರಂದು ಮೋಹನ್ ಆಳ್ವ ಪಂಡಿರು. ರೈತ ಪದವಿ ಪೂರ್ವ ಕಾಲೇಜು ಆಡಳಿತ ಮಂಡಳಿಗಳ ಸಂಘ ಅಂತ ಅದನ್ನು ಇಂಗ್ಲೀಷ್ನಲ್ಲಿ ಕರ್ನಾಟಕ ಅನ್ಎಡೆಡ್ PU ಕಾಲೇಜ್ ಮ್ಯಾನೇಜ್ಮೆಂಟ್ ಅಸೋಸಿಯೇಷನ್ ಕುಪ್ಮಾ ಅಂತೇಳಿ ನಾವು ಶಾರ್ಟ್ ಫಾರ್ಮ್ನಲ್ಲಿ ಹೇಳ್ತೇವೆ. ಈ ರೀತಿ ಅಸೋಸಿಯೇಷನ್ನು ನಾವೆಲ್ಲ ಸಮಾನ ಮನಸ್ಕರು ಸೇರಿಕೊಂಡು ಮಾಡಿದ್ದೇವೆ. ಪ್ರಾಥಮಿಕ ಪ್ರೌಢ ಮತ್ತು ಪದವಿ ಶಿಕ್ಷಣಕ್ಕೆ ಸಂಬಂಧಪಟ್ಟ ಖಾಸಗಿ ಅನುದಾನ ರಹಿತ ಶಿಕ್ಷಣ ಸಂಸ್ಥೆಗಳ ಆಡಳಿತ ಮಂಡಳಿ ಒಕ್ಕೂಟಗಳು ಇದ್ದದ್ದೂ ತಮಗೆ ಗೊತ್ತಿದೆ. ಆದರೆ ಪದವಿ ಪೂರ್ವ ಶಿಕ್ಷಣಕ್ಕೆ ಸಂಬಂಧಿಸಿದಂಥ ಇದುವರೆಗೆ ಆಡಳಿತ ಮಂಡಳಿಯ ಒಕ್ಕೂಟ ಅಥವಾ ಸಂಘ ಇಲ್ಲದೇ ಇರುವುದು ಇದು ಸತ್ಯಾಂಶ. ಅನೇಕ ಬಾರಿ ಆಯಾ ಶಿಕ್ಷಣ ಸಂಸ್ಥೆಗಳೇ ತಮ್ಮ ತಮ್ಮ ಸಮಸ್ಯೆಗಳನ್ನು ಬಗೆಹರಿಸಿಕೊಂಡಿರಬಹುದು. ಆದರೆ ಕೆಲವು ಕ್ಲಿಷ್ಟಕರ ಸಮಸ್ಯೆಗಳನ್ನು ಏಕಾಂಗಿಯಾಗಿ ಬಗೆಹರಿಸಿಕೊಳ್ಳಲು ಸಾಧ್ಯವಿಲ್ಲ. ಈ ಕಾರಣಕ್ಕಾಗಿ ನಾವು ಆಡಳಿತ ಮಂಡಳಿಗಳ ಒಕ್ಕೂಟವನ್ನು ರಚಿಸಿರುವುದು ಇಂದಿನ ಅಗತ್ಯ ಎಂಬ ಅರಿವಿನ ನೆಲೆಯಲ್ಲಿ ಸಮಸ್ಯೆಗಳನ್ನು ಚರ್ಚಿಸಲು ಹಾಗೂ ಶೀಘ್ರ ಪರಿಹರಿಸಿಕೊಳ್ಳಲು ಒಂದು ವೇದಿಕೆ ಅನಿವಾರ್ಯತೆ ಇದೆ ಎಂದು ಮನಗಂಡು ನಾವೆಲ್ಲ ಸಮಾನ ಮನಸ್ಕರು ಸೇರಿಕೊಂಡು ಕರ್ನಾಟಕ ಅನುದಾನ ರಹಿತ ಪದವಿ ಪೂರ್ವ ಕಾಲೇಜು ಆಡಳಿತ ಮಂಡಳಿಯ ಸಂಘವನ್ನು ಕಾನೂನಾತ್ಮಕವಾಗಿ ರಚಿಸಲಾಗಿದೆ. ಡಿಸೆಂಬರ್ 2ನೇ ವಾರ ನಡೆಯಲಿರುವಂಥ ಈ ಉದ್ಘಾಟನಾ ಸಮಾರಂಭಕ್ಕೆ ಅದಕ್ಕೆ ನಮ್ಮ ಎಲ್ಲ ಸಂಘದ ನಮ್ಮ ಎಲ್ಲ ಅನುದಾನ ರಹಿತ ಶಿಕ್ಷಣ ಸಂಸ್ಥೆಗಳು ಅದಕ್ಕೆ ಬರಬೇಕು ಅಂತ ನಾವೊಂದು ವಿನಂತಿ ಮಾಡ್ತಾ ಇದ್ದೇವೆ. ಸಂಘದ ಮರ್ಯಾದಿ ಗುರ್ಕಾರ್ಯರಾಯನ ಎಂಬಿ ಪುರಾಣಿಕ್ ಕೆಸಿ ನಾಯಕ್ ಕಾರ್ಯಂತಿರ ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಒತ್ತು ಗುರ್ಕಾರ್ಯರ ಯುವರಾಜ್ ಜೈನ್ ಜೊತೆ ಕಾರ್ಯಂತಿರ ಆಲ್ಬರ್ಟ್ ರಾಡ್ರಿಗಸ್ ಸುದ್ದಿ ಕೊಟ್ಟೊಡಿತ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕುದ ಕೈಕಂಜ್ಲಿನ ಆರೋಗ್ಯ ರಕ್ಷಣೆದ ದಿಟ್ಟಿಡು ಸರಕಾರ ಕೊರ್ನ ಪಶು ಸಂಜೀವಿನಿ ಆಂಬ್ಯುಲೆನ್ಸ್ ಗಾಡಿನ ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಸಿದ್ಧಕಟ್ಟಿಡು ಲೋಕಾರ್ಪಣೆ ಮಲ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕುದ ಕೈಕಂಜ್ಲಿನ ಆರೋಗ್ಯ ರಕ್ಷಣೆದ ದಿಟ್ಟಿಡು ಸರಕಾರ ಕೊರ್ನ ಪಶು ಸಂಜೀವಿನಿ ಆಂಬ್ಯುಲೆನ್ಸ್ ಗಾಡಿನ ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಸಿದ್ಧಕಟ್ಟಿಡು ಲೋಕಾರ್ಪಣೆ ಮಲ್ತಿರು. ಈ ಬಗೆಟ್ಟು ಮಾಧ್ಯಮಗೂ ಮಾಹಿತಿ ಕೊರ್ನ ಇಲಾಖೆದ ಅಧಿಕಾರಿಗಳು ಪಶು ಸಂಜೀವಿನಿ ಆಂಬ್ಯುಲೆನ್ಸ್ ಗಾಡಿ ಪಶು ಸಂಗೋಪನೆ ಇಲಾಖೆದ ಅಡಿಟ್ ಕೈಕಂಜ್ಲಿಗ್ ತುರ್ತು ಮರ್ದು ಕೊರ್ಪನ ಉದ್ದೇಶ ಹೊಂದುದುಂಡು. ಇದುಂಬೆ ಜನಕ್ಲಿನ ಆರೋಗ್ಯ ರಕ್ಷಣೆಗಾದ ಸರ್ಕಾರ ಜಾರಿ ಮಲ್ತಿನ ನೂತ ಎನ್ಮ ಆಂಬ್ಯುಲೆನ್ಸ್ ತಂಚ ಈ ಗಾಡಿಲ ಕಾರ್ಯ ಮಲ್ತೊಂದಿತ್ತದು. ಇಂದೆತ್ತ ಟೋಲ್ ಫ್ರೀ ನಂಬರ್ 962 ಆದುಂಡು ತೆರಿಪಾದಿರೋ. ಯಕ್ಷಬಳಗ ಬೆಳ್ತಂಗಡಿ ದಾನಿಲೆಟ್ಟು ಯಕ್ಷಬಳಗ ಅಳದಂಗಡಿ ವಲಯ ಸಮಿತಿದ ಸಾಕಾರದೊಟ್ಟುಗು ಗೆಜ್ಜೆಗಿರಿ ಆಟದ ಮೇಳೊಡ್ದು ಕಾಲಮಿತಿತ ಆಟ ಶ್ರೀ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ನವೆಂಬರ್ 28 ಅಳದಂಗಡಿ ಬಸ್ ಸ್ಟ್ಯಾಂಡ್ ಕೈತಲು ನಡಪೆರೆಯಿತದು. ಆಟದ ಲೆಪ್ಪೋಲೆ ಬುಡುಗಡೆ ಮಲ್ತಿರು. ಯಕ್ಷಬಳಗ ಬೆಳ್ತಂಗಡಿ ದಾನಿಲೆಟ್ಟು ಯಕ್ಷಬಳಗ ಅಳದಂಗಡಿ ವಲಯ ಸಮಿತಿದ ಸಾಕಾರದೊಟ್ಟುಗು ಯಕ್ಷಸಿರಿ 2022 ಶ್ರೀ ಆದಿ ಧೂಮಾವತಿ ಶ್ರೀ ದೇಹಿ ಬೈದಿದಿ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮೂಲಸ್ಥಾನ ಗೆಜ್ಜೆಗಿರಿ ಮೊಕ್ಲೆಡ್ದು ಕಾಲಮಿತಿತ ಆಟ ಶ್ರೀ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ನವೆಂಬರ್ 28 ಅಳದಂಗಡಿ ಬಸ್ ಸ್ಟ್ಯಾಂಡ್ ಕೈತಲ್ ನಡಪೆರುಂಡು. ಬೆಸ್ಟ್ ಫೌಂಡೇಶನ್ ಗುರಿಕಾರ್ಯರು ರಕ್ಷಿತ್ ಶಿವರಾಮ್ ದುಂಬಾಳ್ತೆಡು ಈ ಆಟ ನಡಪೆರೆಯಿತದು. ಈ ಕಾರ್ಯಕ್ರಮದ ಲೆಪ್ಪೋಲೆನು ಅಜಿಲ ಸೀಮೆದ ಪದ್ಮಪ್ರಸಾದ್ ಅಜಿಲ ದುಂಬಾಳ್ತೆಡು ಬುಡುಗಡೆ ಮಲ್ತಿರು. ಜವನ ಅಲ್ಮಗು ಯಕ್ಷಗಾನದ ಮಹತ್ವ ತೆರಿಪಾವನ ಉದ್ದೇಶೋಡು ಯಕ್ಷಗಾನ ಕಲೆ ನನ್ನ ದುಂಬುಗ್ಲ ಒರಿಯೋಡು ಪನ್ಪಿ ದಿಟ್ಟಿಡು
ತರಬೇತಿ ಕೇಂದ್ರ ನಡಪಾನ್ ಬೈದಿರು. ಇತ್ತ ನವೆಂಬರ್ 27 ಕಾಲಮಿತಿ ಆಟ ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ಬಯಲಾಟ ಅಟ್ಟಣೆ ಮಲ್ತಿದಿರು. ಯಕ್ಷ ಬಳಗ ಬೀಳ್ತಂಗಡಿದ ಮರ್ಯಾದಿ ಗುರಿಕಾರ್ಯರು ರಕ್ಷಿತ್ ಶಿವರಾಮ್, ಗುರಿಕಾರ್ಯರು ಸಂತೋಷ ಗೌಡ ವಲಂಬ್ರ, ಕಾರ್ಯಂತೇರು ನಿತ್ಯಾನಂದ ನಾವರ, ಕೋಶಾಧಿಕಾರಿ ಶೇಖರ್ ಕುಕ್ಕೇಡಿ, ವೀರೇಂದ್ರ ಕುಮಾರ್ ಜೈನ್ ಈ ಪೊರ್ತುಡು ಒಟ್ಟಿಗಿತ್ತಿರು. ಎಂಕ್ ಭಾರಿ ಸಂತೋಷ ಒಂದು ದಯಪಂಡ ಒಂಜಿ ಭಾಳ ಪ್ರಾಮುಖ್ಯವಾಯಿನ ಬಿಲ್ಲವ ಸಮಾಜದ ಒಂದು ಪ್ರಾಮುಖ್ಯವಾಯಿನಂಚಿನ ಒಂಜಿ ಗೆಜ್ಜೆಗಿರಿ ಕ್ಷೇತ್ರದ ಐಟ್ ನೂತನವಾಯಿನ ಪ್ರಾರಂಭವಾಯಿನಂಚಿನ ಈ ಒಂದು ಯಕ್ಷಗಾನ ದೇವಿ ಬೈದ್ಯದಿ ಕೃಪಾಪೋಷಿತ ಯಕ್ಷಗಾನ ಮಂಡಳಿದ ಒಂಜಿ ಪ್ರಥಮ ಆಟ ಅವಳ ಆ ಸೇವೆ ಆಟ ನಮಕ್ ಆ ಕ್ಷೇತ್ರ ಮಹಾತ್ಮೆನ ತೆರಿಪವನಂಚಿನ ಸೇವೆ ಆಟ ಹಳದಂಗಡ್ಡ ಒಂದು ಬಂಡ ಎಂಗೆ ಭಾಳ ಸಂತೋಷ ಒಂದರು ಐತ ಒಂಜಿ ಭಾರಿ ಸಂತೋಷಡು ಐತ ಒಂಜಿ ಇನಿ ಕಾಗಜಿಂದ ನಾನು ಬಿಡುಗಡೆ ಮಲ್ದೆ ಇಟ್ಟು ಭಾಳ ಪ್ರಾಮುಖ್ಯವಾಯಿನಂಚ ಅಂಶ ಹೆಂಚಿನ ಬಂಡ ಒಂದು ಆ ದೈವೋಲಿ ಎಂಕ್ ಒಂಜಿ ಒದಗಿಸ್ಕೊಡ್ತ ಯೋಗ ದಯ ಬಂಡ ಬಿಲ್ಲವ ಸಮಾಜಕ್ಕೆ ಬೊಕ್ಕ ಹಳದಂಗಡಿ ಅರಮನೆಗೆ ಇಪ್ಪುನಂಚಿನ ಆ ಒಂಜಿ ಬಾಂಧವ್ಯ ಇನ್ನು ನೆನಪಾಣೆಗೆ ದಯ ಬಂಡ ಈ ಯೋಗ ಹೆಂಗೆ ತಿಕ್ಕೋಡ್ದಂಡ ಖಂಡಿತವಾದ್ಲ ಒಂದು ಗೆಜ್ಜೆಗಿರಿ ಓಲ ಹಳದಂಗಡಿ ಓಲ ಅಂಡ ಆ ಇತ್ತ ಕಾಗಜಿ ಆ ಕ್ಷೇತ್ರ ಮಹಾತ್ಮದ ಆಟ ಮೂಲ ಶುರು ಆಪನ್ ಪಂಡ ಖಂಡಿತವಾದ್ಲ ಒಂದು ಯೋಗ ಅನ್ಪಂಡದು ಭಾರಿ ಸಂತೋಷಡು ಈ ಒಂಜಿ ಪತ್ರ ನಾನು ಬಿಡುಗಡೆ ಮಲ್ತೊಂದುಲ್ಲೆ. ಬಂಟ್ವಾಳ ಉಡುಪಿನ ಸರ್ಕಾರಿ ಶಾಲೆದ ಪರ ವಿದ್ಯಾರ್ಥಿಗಳು ಶಾಲೆಗೆ ಜೋಕುಲು ಬರ್ಪುನಂಚ ಮಲ್ಪರೆ ವಿಶೇಷ ಯೋಜನೆ ಒಂಜೇನು ಪಾಡೊಂದು ಗೊಬ್ಬಲಿನ ಪಾರ್ಕ್ ಕಟ್ಟದಿರು. ಮಿತ್ತನಡಕ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಪರ ವಿದ್ಯಾರ್ಥಿಲಿನ ಈ ಕಾರ್ಯಗೂ ಸಾರ್ವಜನಿಕ ವಲಯದ್ದು ಬಾರಿ ಮೆಚ್ಚುಗೆ ತೋಜಿದ ಬೈದನು. ಇತ್ತ ಆ ಬಗೆಟ್ಟು ಒಂಜು ವರದಿ. ಬಂಟ್ವಾಳ ಉಡುಪಿನ ಸರ್ಕಾರಿ ಶಾಲೆದ ಪರ ವಿದ್ಯಾರ್ಥಿಗಳು ಶಾಲೆಗೆ ಜೋಕ್ಲಿನ ಬರ್ಪುನಂಚ ಮಲ್ಪರೆ ವಿಶೇಷ ಯೋಜನೆ ಒಂಜೇನು ಪಾಡ್ದಿರು. ಪರ ವಿದ್ಯಾರ್ಥಿಲಿನ ಈ ಕಾರ್ಯಗೂ ಸಾರ್ವಜನಿಕ ವಲಯದ್ದು ಬಾರಿ ಮೆಚ್ಚುಗೆ ತೋಜಿದು ಬೈದನು. ಒಂದು ಬಂಟ್ವಾಳ ತಾಲೂಕದ ಗ್ರಾಮೀಣ ಪ್ರದೇಶ ಮಿತ್ತನಡ್ಕಡುಪ್ಪುನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ 1943 ತಾಪನೆಯಾಯಿನ ಈ ಶಾಲೆಗೆ 8 ವರ್ಷಲಿನ ಇತಿಹಾಸ ಉಂಡು. ಈ ಶಾಲೆಡ್ ಕಲ್ತಿನ ವೇತೋ ಜೋಕುಲು ಸಮಾಜದ ಮಿತ್ತ ಸ್ಥಾನಡುಲ್ಲಿರು. ಆಂಡ ಇಂಚಿಪ್ಪದ ವರ್ಷಲಿಡ್ ಇಂಗ್ಲಿಷ್ ಮಾಧ್ಯಮದ ರಬಸುಡ್ದಾವ್ರ ಶಾಲೆಡ್ ಜೋಕ್ಲಿನ ಸಂಖ್ಯೆ ಕಮ್ಮಿ ಆವೊಂದುಂಡು. ಅಂಚಾದ ಶಾಲೆಗೆ ಜೋಕ್ಲಿನ ಬರ್ಪುನಂಚ ಮಲ್ಪರೆ ಶಾಲೆಡ್ ಕಲ್ತಿನ ದುಂಬುದ ಜೋಕುಲು ಸಜ್ಜಿದ ಗೊಬ್ಬುದ ಪಾರ್ಕ್ ಮನ್ಪುನ ಯೋಜನೆ ಪಾಡೊಂದು ಎಡ್ಡೆ ಮೆಚ್ಚುಗೆ ಪಡೆತುಂಡು. ಸಾಮಾನ್ಯವಾದ ಸರ್ಕಾರಿ ಶಾಲೆಗೆ ಪೋಪುನಿ ಬಡವಿರ್ನ ಜೋಕುಲು ಖಾಸಗಿ ಶಾಲೆದಂಚ ಮಲ್ಪರೆ ಆಯ್ಜಿಂಡಲ ಅಗತ್ಯದ ಮಾತ ವ್ಯವಸ್ಥೆ ಮಲ್ತದಿರು. ಉಯ್ಯಾಲೆ ಜಾರಬಂಡಿ ಸೇರ್ದು ಕೆಲವು ವ್ಯವಸ್ಥೆಪ್ಪನ ಎಲ್ಲಿಯ ಪಾರ್ಕ್ ಜೋಕ್ಲಿಡ ಸಂತೋಷ ಮೂಡಾದಂಡ. ದಾನಿಲಿನ ಸಾಕಾರಡು ಸುಮಾರು 1,75,000 ರೂಪಾಯಿ ಖರ್ಚಿಡು ಪಾರ್ಕ್ ಕಟ್ಟದಿತ್ತದು ಜೋಕ್ಲೆಗ್ ಮನಸ್ಸು ಗುಲ್ಲಾಸದ ತಾಣ ಆತಂಡ. ನನ್ನಲಾತ್ ಶಾಲೆಲು ಇಂಚ ಮಲ್ತುಂಡ ಸರ್ಕಾರಿ ಶಾಲೆಲಿಡು ಜೋಕ್ಲಿನ ಸಂಖ್ಯೆ ಏರು ಪನ್ಪಿನ ಅಭಿಪ್ರಾಯ ಜನಕ್ಲಿಡ್ದು ಮೂಡ್ದು ಬೈತಂಡ. ಕುಡ್ಲಕಾವೂರು ಕೆಐಒಸಿಎಲ್ ಟೌನ್ಶಿಪ್ ನರ್ಸರಿ ಶಾಲೆಡ್ ಜೋಕ್ಲಿನ ದಿನಾಚರಣೆ ನಡೆದಿತ್ತಂಡ. ಟೌನ್ಶಿಪ್ದ ನೆಹರು ಭವನ ಸಭಾಂಗಣಡು ದೇಶದ ಕಡೀರ್ದ ಪ್ರಧಾನಮಂತ್ರಿ ಪಂಡಿತ ಜವಾಹರ್ಲಾಲ್ ನೆಹರು ಮೂರ್ತಿಗೆ ಮಾಲೆ ಪಾಡ್ದ ಕಾರ್ಯಕ್ರಮ ಶುರು ಮಲ್ತಿರು. ಕುಡ್ಲಕಾವೂರ್ದ ಕೆಐಒಸಿಎಲ್ ಟೌನ್ಶಿಪ್ ನರ್ಸರಿ ಶಾಲೆಡ್ ಜೋಕ್ಲಿನ ದಿನಾಚರಣೆ ಅಟ್ಟಣೆ ಮಲ್ತದಿತ್ತೇರು. ಟೌನ್ಶಿಪ್ದ ನೆಹರು ಭವನ ಸಭಾಂಗಣಡು ದೇಶದ ಕಡೀರ್ದ ಪ್ರಧಾನಮಂತ್ರಿ ಪಂಡಿತ್ ಜವಾಹರ್ಲಾಲ್ ನೆಹರು ಮೂರ್ತಿಗೆ ಮಾಲೆ ಪಾಡ್ದು ಕಾರ್ಯಕ್ರಮ ಶುರು ಮಲ್ತಿರು. ಜೋಕ್ಲಿಗೂ ಛದ್ಮವೇಷ ಪಂತ ನಡಪಾಯರು. ಪಂತುಡು 80 ಆಜಿ ಜೋಕುಲು ಪಾಲ್ದೆತ್ತೊಂಡೆರು. ಮುಗಿತಲ ಸಭಾ ಕಾರ್ಯಕ್ರಮಟ್ಟು ಶಾಲೆದ ಸಂಚಾಲಕರು ರೊನಾಲ್ಡ್ ಪಾಯಸ್ ಎದ್ಕೊಂಡೆರು. ಕುಡ್ಲಾ ಬೋಂದಿಲ್ದ ಸರ್ಕಾರಿ ಪಾಲಿಟೆಕ್ನಿಕ್ ಪ್ರಿನ್ಸಿಪಾಲರು ಶ್ರೀಮತಿ ಕಮಲಾಕ್ಷಿ ಬಿ ಮಲ್ಲಬಿನ್ನೆರಾದ ಪಾತಿರ್ದು ಜೋಕುಲು ಪಾಠ ಮಾತ್ರ ಕಲ್ಪುನಿಯತ್ ಆಯ್ತ ಒಟ್ಟುಗೂ ಪಾಠ ಅತ್ತಂದಿನ ಬೇತ ಕಾರ್ಯಬ್ಲ ಬಿರ್ಸಿರಾಪ್ನಂಚ ಇಲ್ಲಲ್ದಕ್ಲು ತೂವೋ ನೋಡೊಂದು ಕೇನೊಂಡೆರು. ಕೆಐಒಸಿಎಲ್ ಸಂಸ್ಥೆದ ಮುಖ್ಯ ಜನರಲ್ ಮ್ಯಾನೇಜರ್ ರಾಮಕೃಷ್ಣ ರಾವ್ ಬಿನ್ನೆರಾದ ಪಾಲ್ದಿತ್ತೊಂದು ಜೋಕುಲು ದೇಶದ ಎಡ್ಡೆ ಜನಕುಲು ಆವುಡುಂದಾಂಡ ಬರವು ಕಲ್ಪವನಕುಲು ಬೊಕ್ಕ ಜೋಕ್ಲಿನ ಇಲ್ಲಲ್ದಕ್ಲಿನ ಪಾಲು ಮುಖ್ಯ. ಜೋಕುಲು ಎಡ್ಡೆ ಅಭ್ಯಾಸ ಬುಳಿಪಾವನುಡುಂದು ಪಂಡೆರು. ಛದ್ಮವೇಷುಡು ಗಿಂದಿನಕ್ಲಿಗ್ ಇನಾಮ್ಲಿನ ಬಿನ್ನೆರು ಪಟ್ಟಿಯರು. ಶಾಲೆದ ಬೊಕ್ಕ ಕೆಐಒಸಿಎಲ್ ಸಂಸ್ಥೆದ ಕೋಶಾಧಿಕಾರಿ ಸಂಗಮೇಶ ದೇಸಾಯಿ ಸುಲ್ಮೆ ಸಂದಾಯರು. ಕೆಐಒಸಿಎಲ್ ಸಂಸ್ಥೆದ ಶ್ರೀನಿವಾಸ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕೆಐಒಸಿಎಲ್ ಟೌನ್ಶಿಪ್ ನರ್ಸರಿ ಸ್ಕೂಲ್ ಜೋಕ್ಲೆಡ್ದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಡ್ದು ಬರ್ತಡು.
ಇಡೆಗ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಳ್ಮೆಲು